ಹಾಯ್ ಫ್ರೆಂಡ್ಸ್ ಏನು ಚೊಲ್ಲರ್ ಮಾತೆಲ್ಲ ನನಗೆ ಲಾಸ್ಟ್ ವಿಡಿಯೋ ತೂದಿಪ್ಪಾರೆ ನಾನು ಇಡೀಗೆ ಲಾಗ್ ಎಂಡ್ ಮಾಡ್ತೆ ಇತ್ತೆ ಕೂಡ ಮುಲ್ಪಡ್ದೆ ಲಾಗ್ ಸ್ಟಾರ್ಟ್ ಮಂತಂದುಲ್ಲೆ ದಾಲ ಮನ್ಪುಲೆಕ ಇಜ್ಜಿ ನಾನು ಲಾಗ್ ಪಾಡೋಡಾಪುಂಡು ದಿನೋಲ ದಯಪಂಡ ನಿಕ್ಲಿಗೆ ಗೊತ್ತುಂಡ ಇಜ್ಜ ಗೊತ್ತುಜಿ ಕೆಲವರಿಗೆ ಗೊತ್ತಿಪ್ಪುಂಡು ಯೂಟ್ಯೂಬ್ದ ಬಗ್ಗೆ ಕೆಲವರಿಗೆ ಗೊತ್ತಿಪ್ಪುಜಿ ಅಂಚ ಒನ್ ಕೆ ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆತೇರು ಅಂಡ್ ಐಟ್ ನಲ್ಲ ವಾಚಿಂಗ್ ಅವರ್ಸ್ ಪೂರ ಉಂಡು ಕಂಪ್ಲೀಟ್ ಆರೆ ಪೂರ ಏರ್ಲ ಲಾಗರ್ಸ್ ನಕಲ್ ಪನ್ಪುಜೀರ ಐತ ಬಗ್ಗೆ ನಮಕ್ ಇತ್ತೆ ಯೂಟ್ಯೂಬ್ ಉಡುದಲ್ಲ ಅಚೀವ್ ಮನ್ಪೊಡಾಂಡ ಐಟ್ 1,000 ಸಬ್ಸ್ಕ್ರೈಬರ್ ಬೊಕ್ಕ 4,000 ವಾಚಿಂಗ್ ಅವರ್ಸ್ ಕಂಪ್ಲೀಟ್ ಆವೋಡು ಐಟ್ ಎನ್ನ 2,600 ವಾಚಿಂಗ್ ಅವರ್ಸ್ ಆತುಂಡು ಆಪುಂಡು ಒಂಜಿ ದಿನಕ್ಕೂ 10 ವಾಚಿಂಗ್ ಅವರ್ಸ್ ಅಂಚ ಆಪುಂಡು ಇತ್ತೆ ನಾನು ಒಂಜಿ ದಿನ ಬುಡ್ದು ಒಂಜಿ ದಿನ ಲಾಗ್ ಪಾಡ್ನೇಕ್ ಒಂಜಿ ದಿನ ಆಪುಂಡು 10 ಕುಡೊಂಜಿ ದಿನ ಆಪುಜತೆ ಪಂಡ ಯಾನ್ ಲಾಗ್ ಪಾಡುಜತ ಅಂಚ ಆಪುನೈಕ್ ಕುಡೊಂಜಿ ದಿನ ಲಾಗ್ ಪಾಂಡ ಆಪುಂಡತ ಅಂಚ ದಿನೋಲ ಲಾಗ್ ಪಾಡ್ರೆ ಟ್ರೈ ಮಂತೊಂದುಲ್ಲೆ ಆಪುಂಡ ಇಜ್ಜ ಗೊತ್ತುಜ್ಜಿ ಸೊ ತೂಕ ದಾದ ಆಪುಂಡು ಅವೇ ಇತ್ತೆ ಬತ್ತೆ ಟಾಮಿಂಡ್ ಬುಡಿಯೆ ನನ್ನ ಉಲಾಯಿಪೋದು ತೂಕ ಐ ಥಿಂಕ್ ಅಜ್ಜಿ ಮಿಯರೆ ಪೋತೇರು ಇಜ್ಜೆರ್ ಅಲ್ಪ ದೊಡ್ಡಮ್ಮಲ ಉಲ್ಲೇರು ಅದನ್ನ ಪಜ್ಜಿರದ ಕಟ್ಟ ಉಂಡು ಅಲ್ಪ ಸೊ ಲಾಸ್ಟ್ ವಿಡಿಯೋಡು ಸೂರ್ಯನ್ ತೋಜಾಗ ಅಂದು ತೋಜಾದು ಎಂಡ್ ಮನ್ಪುನ ಅಂದಿನಿ ಅಪ್ಪಗ ಸೂರ್ಯ ದೇವರಿ ಯಾನು ಇಡೆ ಬನ್ನಾಗ ಮುರ್ಕುದು ಪೋಯಿರು ಕಾಲ್ ಕಮ್ಮಿ ಯಾರು ಅಂದುಲ್ಲೆ ಇನ್ನು ಚಂದ್ರಗ್ರಹಣಗೆ ಉಲ್ಲ ಅಂಚಾದ ಸೂರ್ಯ ದೇವರ ಕೆಂಪು ಕೆಂಪಿತ್ತರ ಅಂದು ಜಾಸ್ತಿ ದಾದನ ಯಾಂತೂ 4 ಗಂಟೆ ತೋಕ ಉನಸ್ ಮನ್ಪರೇಚಿಗೆ ಗೊತ್ತುಜ್ಜಿ ದಾದ ಅಂತ ಬೆದ್ರಡೇರ್ಲ ಪನ್ಪನಾಗೆ ಎಂದಿಜ್ಜಿ ಯಾನ್ ಮಾತ್ರ ಚಾಪರ್ ಒಂದುಲ್ಲೆ ಹೆಂಗೆ ಬಡಪ್ಪ ಅಂದಿಗೆ ಗ್ರಹಣ ಯಾನ್ ನ್ಯೂಸ್ ಉಡ್ತು ದೊಡ್ಡಮ್ಮ ಪಂಡೇರು 11 ಗಂಟೆ ಎಡ್ತು ಬೊಕ್ಕಗೆ ನಮ್ಮ ಬೇಗನೆ ಉನ್ಪತ್ತೆ ದಾಲ ಆಪ್ಚಿ ಬೊಕ್ಕ ಯಾನು ಉಂದು ಕಂತೆ ನೆನ್ನೆ ನಮ್ಮ ನೆಕ್ ಕಜಿಪ್ಪುಗು ನುಪ್ಪುಗು ಪೂರ ಪಾಡ್ದಿಂಡ ದಾಲ ಆಪ್ಚಿ ಒಂಜಿ ನಂಬಿಕೆ ಅದೇ ಗೊತ್ತುಂಡೇ ಅಜ್ಜಿಡಗೇನ್ಗ ದಾದ ಪನ್ಪೆಟ್ಟುಕ ಕಜಿಪಾವಡು ಕಜಿಪು ದಾಲ ಬೇಕಡೆ ಬೀಟ್ರೋಟ್ ಚಟ್ನಿ ಮಂದುನತೆ ಇತ್ತೆ ದಾದ ಮನ್ಪುನು ಉಂತು ಇಡೆ ಗ್ರಾಣ ಅಂದ ಪನ್ಪೇರು ದಾಲ ಮನ್ಪರ್ನೆ ಇಪ್ಪರೆ ಬಲ್ಲಿತ್ತು ಅದ ಅಯ್ಯೋ ದೇವಾ ಒಂದು ಪಾಡ್ತಿ ಕನ ಒಂದು ಕಜಿಪ್ಪುಗು ನುಪ್ಪುಗು ತುಂಬುದಕಲ್ ನೆನ್ನೆ ಮಂದನಿಗೆ ನೆನ್ನೆ ಕರ ಅಂಬಿ ಉಂಡತೆ ಅಂಬಿಡು ಪತ್ತ ದೀಪೆದನಿಗೆ ಕರಕ್ ಇತ್ತೆ ಅಂಬಿಜ್ಜಿ ನಮ್ಮಡ ನೆನ್ ಕರತ ಮಿತ್ತು ದಿಯೋಡಾತಿ ಕಾಲಿ ಅಪ್ಪಗ ಎಲ್ಲ ಕಾಂಡೆಗ್ ದಾಲ ಆಪ್ಚಿ ದಾಲ ಆಪ್ಜ ದಾಲ ಆಪ್ಚಿ ಅಜ್ಜಿ ಬಂಡಿ ದಾಲ ಆಪ್ಚಿ ಅದ ಒಂದು ದೀಪನ್ ಬಡ್ಚಿ ಕತಿಕೆ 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 ಆತ ಕತಿಕೆ ಏದು ಕೊಡ್ಕ ಪೇರುಗು ಅಂದ್ ಒಂಜಿ ನಂಬಿಕೆ ನನ್ನ ಕಜಿಪ್ಪ ಅವನುಂಡು ಅಂಚಿಡು ಗಂಜಿ ಬೆಚ್ಚಾಡ್ದಿತ್ತೆ ಇತ್ತೆ ಬಟೋಟೆ ಟೊಮೆಟೊ ಬೊಕ್ಕ ಒಂದು ಪದಿಂಗಿದ ಬಿತ್ತು ಪದಿಂಗಿದ ಬಿತ್ತಲ್ಲ ತಂಡದ ಬಿತ್ತು ಕಜಿಪ್ಪು ನಲ್ಲ ಅರೆಪು ಕೂಟು ಇಜ್ಜಿ ಇತ್ತೆ ಬೇಯೊಂದುಂಡಾತ್ರೆ ಬೇಯಡು ಸರಿ ಹಂಚ ಕಜಿಪ್ಪು ರೆಡಿ ಆಂಡ್ ಕೊದ್ದಿಡು ತುಲ್ರಿ ಹೊರತಾಂಡು ಬೇಲೆ ಆದಿತ್ಯ ಕುಲೋ ಒನಗೆ ಹೆಂಗೆ ಪುಚ್ಚೆದ ನೆನಪಾಂಡು ಪುಚ್ಚೆ ಒಂಜಿ ಪೋತಿನೋ ಬೈದಿಜಿ ಪಾಪ ಅವು ನನ್ನ ಪೋಂಡೆ ಹೆಂಗೆ ದಾಲ್ದ ಮನ್ಪಲೆ ಕಲ ಇಜ್ಜಿ ಪಂಡ ಇಟ ಪೂರ ಕುಲೊಂದಿಪ್ಪುನಾಗ ಏನ ಜಕ್ಕೆಳ್ಳು ಪೂರ ಬತ್ತು ಕುಲೊಂತೆ ಅಂಚದು ಅವು ಏನುಂಡು ಚೂರು ನಾನು ತೂವಡು ಬೇತೆ ಪುಚ್ಚೆ ಓಲ್ಲ ತಿಕ್ಕುಂಡ ಅಂತ ಒರಿ ಜೈದೆ ಮೆಲ್ಲ ಉಲಾಯಿ ಬತ್ತದು ಗೋಣಿಡು ಸೋ ಕೊಡೆ ಜೈದೆ ಟಾಮಿ ಅಂಚ
ನನ್ನ ಟಿವಿ ತುಪ್ಪು ಬಿಗ್ ಬಾಸ್ ತುಪ್ಪು ಉನಸ್ ಮಂತ್ ಜಪ್ಪು ಇನ್ನು ಬೇಗ ಉನ್ನಾರೆಜ್ಜ ಕ್ರಾನಾತ ಅವು 11 ಗಂಟೆಗೆ ದಾಲಾಪ್ ಎಂಕಲ್ ವರ್ಮ అంటే ದುಂಬೆ ಉನ್ಪ ಬಿಗ್ ಬಾಸ್ ತೋಡಿ ನೀ ಸಾಟರ್ಡೆ ಕಿಚ್ಚ ಸುದೀಪ್ ಬರ್ಪೆರತೆ ಏರೇರೆಗೆ ದಾದ ಪನ್ಪೇರಂದು ಪರ ತೋಡು ಅವಂಜೆನ್ನ ಇಟ್ಟು ಜಿತ್ತಿನವೆ ರೋಗ ದಿನೋಲ ಏರ್ 4 ಗಂಟೆಗೂ ನೋಡೊಂದು ಪನ್ಪೆದೇರಿಗೆ. ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಇತ್ತೆ ಚೂರೆ ಕಡ್ಲಕ್ಕದೆ ಕಾಂಡೆ ನನ್ನ ಚಾದಿಯೋಡು ಚಾ ಪೊಯ್ ಚಾದಿ ಕನಮ ಪೂರ ಪಕ್ಕೆಲ್ ಪೂರ ಅಲ್ಪ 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 ಬಿದ್ದಡಿಯೇ ಇನ್ನಿದಲ್ಲ ಕಜ್ಮನ್ ಪರೈತಜಿ ಅಂಚ ಇಂಥ ಸುಲಭ ಬೊಕ್ಕ ಇನ್ನು ಐತಾರ ಇನ್ನು ಇಂಚಿದಂಕಲ್ನ ಬಸ್ ಇಜ್ಜಿ ಯಾನು ನಡ್ತೊಂದೆ ಕೋಡಾತೆ ಅಂಚ ಪೋಂದುಲ್ಲೆ ದಲ ತಿಕ್ಕಂಡೆಡ್ಡೆ ಇನ್ನು ಐತಾರತೆ ಗಾಡಿಲ ಕಮ್ಮಿ ಮಾತೆರೆಗ್ಲ ರಜೆ ಪೋಡು ಬೊಕ್ಕ ಐತಾರ ಪೋರೆಲ್ಲ ಒಂಥರ ಉದಾಸೀನ ಅಡೆ ಪೋದೆ ಬೊಕ್ಕ ಸರಿ ಪೋನಾಗ ಮಾತ್ರ ಅಂಚ ನನ್ನ ಅವಳು ಪೋದೆ ಅನ್ನಿಕ್ಲೆ ತಿಕ್ವೆ ಬತ್ತೆತ್ತಿಯ ನಡತೊಂದು ಬನ್ನಾಗ ಒಂಜಿ ರಿಕ್ಷಾ ತಿಕ್ಕೊಂಡು ಬೊಕ್ಕ ಕೋಡೆಡ್ದು ಇನಿ ಅಂತ ಲೇಟ್ ಇನಿ ಏತಂಡು ಗೊತ್ತುಂಡೆ ಇನಿ 8:56 9 ಗಂಟೆ ಅಂತ ಇನಿ ಸಂಡೆ ಅತೆ ಇಪ್ಪೇರು ಬೊಕ್ಕ ಜೋಕೊಲು ಅಂತ ಇಪ್ಪೇರು ಕಸ್ಟಮರ್ ಬೊಕ್ಕ ಕೆಲವರು ಇಪ್ಪೇರು ಕೆಲವರು ಇಪ್ಪುಜೇರು ಅಂಚ ಸಂಡೆ ಒಂಥರ ಬೇತೆ ಆದಿಪ್ಪುಂಡು ವೀಕ್ ಡೇಸ್ ಇಪ್ಪುಂಡತೆ ಐಟ್ ಸಂಡೆ ಒಂಥರ ಬೇತೆನೆ ಅದಿಪ್ಪುಂಡು ಅಂಚ ಇತ್ತೆ ನನ್ನ ಕ್ಲೀನ್ ಪೂರ ಮನ್ಪೊಡಾತೆ ತುಲೆ ಪಿದೈ ಪೂರ ದೀತಿಜಿ ಅಲ್ಪ ಅಲ್ಪನೆ ಉಂಡು. ಸೊ ನನ್ನ ಬೇಲೆ ಮನ್ಪುಗ ಬೇಲೆ ಪೂರ ಅದು ಇತ್ತೆ ಕುಲೋ ಅಂತ ಯಾನ್ ಮೊಬೈಲ್ ಒಂಜಿ ಅಪ್ಡೇಟ್ ಕೊರ್ರೆತ್ತಲು ಅಪ್ಡೇಟ್ ಕೊರಿಯೆ ಏತಿ ಎಂಬಿ ಪೌಂಡು ಗೊತ್ತುಂಡೆ ಅಪ್ಡೇಟ್ದು ಬಿಗ್ ಬಾಸ್ ಒಂಚೂರು ಬಾಕಿ ಇತ್ತಲು ಕೋಡೆ ಪತ್ತಾರೆ ಮುಟ್ಟ ತೂತೆ ಬೊಕ್ಕನ್ನು ನಿದ್ರೆ ಬರ್ರೆ ಶುರುವ ಬೊಕ್ಕ ಇನಿ ಬತ್ತು ತೂಯೆ ನನ್ನ ಇನಿ ಸಂಡೆ ಏನಿಲ್ಲ ತೂವೋಡು ಏರ್ ಪೋಪೇರು ತೂವೋಡು ಅಂಚ ಕಸ್ಟಮರ್ ಇಜ್ಜಿನಿ ಅಂತೆ ಕಮ್ಮಿ ಇಜ್ಜಿಂದ ಸಂಡೆ ಚೂರು ಇಪ್ಪೇರು ಪಕ್ಕಿ ಎಕಡೆ ಬತ್ತಡು ದಾದ ನಾಯ್ತು ಕೊಡ್ದು ಪೋಂಡು ಇಜ್ಜಿ ಬೊಕ್ಕ ನೆಡ್ಡೆ ನಾಯ್ದ ಕಿನ್ನಿತ್ತಲತೆ ಅವು ಪೂರ ಕೊಂತೇರಿ ನಾನು ಏಪ ವೀಡಿಯೋ ಮಾಡ್ತದೆ ತುಲೆ ಆಯ್ತಾ ಮಂದಾನೆ ಫುಲ್ ಸೇಲ್ ಆಗ್ತಂಡು ಮಿತ್ತದಾರು ಮಿತ್ತ ಶಾಪ್ ಉಂಡದೆ ಕೋಸ್ಮು ಆಲ್ತಕ್ಕ ರಡ್ಡು ಕೊನೊಯ್ಯರು ಒಂಜಿ ಬೊಗ್ಗಿಲ ಒಂಜಿ ಬೊಗ್ಗುರಂದ ಬೊಕ್ಕ ಒಂಜಿ ಆಲ್ತ ಮಾತಾಡೋರ್ತಿ ಬೇಲೆಗುಲ್ಲೇರು 6 ಬೊಗ್ಗಿನ ಕೊನೆಯರು ಬೊಕ್ಕ ಒಂಜಿ ಬೊಗ್ಗುರೇ ಎರ ಕೊನೋದಿತ್ತೇರು ಆಲ್ರೆಡಿ ಅಂಚ ಪೋಯಿನೆಲ್ಲ ಎಡ್ಡಾಂಡಿ ಚಿನ್ನ ನೆಟೆ ಐಕಲ್ ಬತ್ತದು ಪೂರ ಏರೇರು ಪೂರ ಪೆಟ್ಟು ಪೂರ ಪಾಡ್ದು ಗಿಡ್ಪುನ ಸೀನ್ ಪೂರ ಎತ್ತುದು ಅಂಚ ಐತೆ ಅಡೆ ಪೋಯ್ ನನ್ನ ಫ್ರೆಂಡ್ ನಡೆ ಪೋಯ್ತ ಅದ ಮತ್ತೊಂದು ನೆಡ್ತು ಅಲ್ಲೇ ಮುಲ್ಲೇರು ಹಾಯ್ ತದಾ ತೊತ್ತಾರೆ ಸಂಡೆ ಅತ್ತ ಅಂತ ಫ್ರೀ ಇಲ್ಲ ಸಂಡೆ ನೇ ಮೂಲ್ ಪೂರ ಉಂಡು ವೆಸ್ಟರ್ನ್ ಜೀನ್ಸ್ ಟಾಪು ವೆಸ್ಟರ್ನ್ ಉಪ್ಪು ಪೂರ ಉಂಡು ಕಲ್ಲೆ ಮೂಲು ಎಂಕ್ಲೆಡ ಜೀನ್ಸ್ ಟಾಪ್ಸ್ ಫ್ರಾಕ್ ಗವನ್ ಮಸ್ತ್ ವೆರೈಟೀಸ್ ಉಂಡು ಮೆನ್ಸ್ಲ ಉಂಡು ಮೆನ್ಸ್ ಜೀನ್ಸ್ ವೇರ್ ಶರ್ಟ್ ಪೂರ ಮಸ್ತ್ ಉಂಡು ವೆಸ್ಟರ್ನ್ ಸ್ಟೂಡೆಂಟ್ಗೆ ಹಾಪುನಂಚಿನ ರಾಯದಾಗ್ಲೆ ಹಾಪುನಂಚಿನ ಸಾರಿ ಐಟಮ್ ಪೂರ ದಾಲೆ ಸ್ಟೂಡೆಂಟ್ಗೆ ಹಾಪುನ ವೆಸ್ಟರ್ನ್ ಮುಲ್ಪನೆ ಎಂಕಲ್ನ ಶಾಪ್ ಉಂಡತೆ ಅವೆಲ್ಲ ಇಂಡು ಬರೀಟ್ ಸೆಲೊಂದ ಬರೀಟ್ ಬರ್ಪು ಬಲೆ ಇಡೆಗಲ ನಿಕ್ಲೆಗ್ ಏರ್ ಪೂರ ಜೀನ್ಸ್ ಪಾಡ್ವರು ಜೀನ್ಸ್ ಟಾಪ್ ಪಾಡ್ವರು ಅಕ್ಲಿಕ್ ಜೀನ್ಸ್ ಟಾಪ್ಸ್ ಮಸ್ತ್ ಕಲೆಕ್ಷನ್ ಏನು ಶಾಪಿಗೆ ಎಲ್ಲ ಬರ ಇರತ್ತ ಬರ್ತಾರೆ ಡನ್ 24 ಸಲ ಉಂಟು ಅಂಚುಗರ ಇಂಚುಗರ ಸಂಡೆ ಅಂತೆ
ಜಾಸ್ತಿ ಅಂಚಿಗೆ ಇಂಚಿಗೆ ಬಲಿ ಬರ್ಪುನು ಬರ್ತದಜ್ಜಿ ಬೊಕ ಮಾತೆರ್ಲ ಎಂಚೊಲ್ಲಾರು ಸೌಖ್ಯತೆ ಮಾತೆರ್ಲ ಪಲ್ಲೆ ಕಮೆಂಟ್ ಮಾಡ್ಲೆ ಸೌಖ್ಯನಾ ಹುಷಾರ್ ಉಂತುಲೆ ಬೆದ್ರ ಬಸ್ ಸ್ಟ್ಯಾಂಡ್ ಏನನ್ ಬೇಗ ಬುಡಿಯರು ಅಂಚೆ ಯಾನಿತ್ತೆ ಇಲ್ಲಡೆ ಪೋಂದುಲ್ಲೆ ನನ್ನ ಯಾನಿಕ್ಲೆಗ್ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ ಬಾಯ್ ಟೇಕ್ ಕೇರ್ ಥ್ಯಾಂಕ್ ಯು.